ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಗಂಟೆ ಆಜೆ ಆಂಡ್. ಎಂಕುಲು ದೇವಸ್ಥಾನ ಪಿದಾರ್ದ ಆಜಿ ಗಂಟೆಗೆ. ಆಂಟಿನಕುಲು, ಬೊಂಬೈದ ಆಂಟಿನಕುಲು ಸುಬ್ರಹ್ಮಣ್ಯ ಧರ್ಮಸ್ಥಳಕ್ಕೆ ಪೋಂದುಲ್ಲೆರ್. ಯಾನ್ಲ ವರ್ಷಲ ಪಿದಾರ್ದ ಮೂಲು. ಹಾಯ್ ಮನ್ಪು. ಹಾಯ್. ಈ ಮೆಟ್ಟು ಬರೋಚ್ಚ ವರ್ಷ ತೋಜುವಾನಿ. ಹಾಂ. ಹಾಯ್. ಯಾನ್ಲ ವರ್ಷಲ ಪಿದಾಡ್ನಿ, ಯಾನ್ಲ ವರ್ಷಲ ಪಿದಾಡ್ನಿ, ಕಾರ್ಲ ಪಿದಾಡ್ನಿ ತಿತ್ತು ಆತ. ಚಿನ್ನ ಬರ್ಪಾವಾ ಇಲ್ಲಾಡು ಶೆಕೆಟ್ ಜೆಪ್ಪರ ಆಪುಜಿ. ಆಂಡ ಇತ್ತೆ ಆಜಿ ಗಂಟೆಗೆ ಈ ನಮ್ನೆ ಮೈಂದ್ ಒಲ್ತುಂದು ಗೊತ್ತಾಪುಜಿ. ತುಲೆಗೆ ಆ ಸೈಡ್ ಈ ಸೈಡ್ ಗುಡ್ಡೆ ತೋಜೊಂದಿಜ್ಜಿ, ಆತ್ ಮೈಂದ್ ಬತ್ತದನು. ಆಂಡಲ ಶೆಕೆ ಇಂಚಿನಂದೆ ಗೊತ್ತಾಪುಜಿ ಇತ್ತೆದ ವೆದರ್. ಆಂಟಿ, ಆ aunty. Hi. Hello guys. ಇತ್ತೆ ಪೂಜೆ. ಬಿಸಿ ರೋಡ್ ರೀಚ್ ಆಯ. ಪೂರ ಶಾಪ್ ಕ್ಲೋಸ್ ಉಂಡು ಕಾಂಡೆ ಕಾಂಡೆ. ಎಂಕ್ಲೆಗ್ ಲಿಂಬೆ ಪುಳಿ ಬೋಡಿತ್ತನು. ಕೆಲವರಿಗೆ ಒಂಥರ ಸಂಕಡ ಆಪುನತೆ ಲಾಂಗ್ ಪೋನಗ, ಐಕ್ಕೋಸ್ಕರ. ಅಂಚ ತರಕಾರಿ ಪೂರ ಇತ್ತೆ ಕ್ಲೋಸ್ ಉಂಡು. ಬೊಕ್ಕ ದ್ರಾಕ್ಷಕ್ಕಲ ಬೀಸು ರೋಡ್ ಪಾನೆಡ್ ಉಂತುವೆ ಪಂದಿತ್ತೆರ್. ನೆಕ್ಕೆ ಆಯ್ತು ಕೊರಿಯಾ ಐವಾ ಐನ್ ರೂಪಾಯ. ಐನ್ ರೂಪಾಯಿ, ಐನ್ ರೂಪಾಯಿ ಕಾವಲಿ ಒಂಜಿ. ಐನ್ ರೂಪಾಯಿ ಒಂಜಿಗೆ. ಏಳು ರೂಪಾಯಿ. ಹಾ. ಇರುವ ರೂಪಾಯಿ ಮೂಜಿ. 5 ರೂಪಾಯಿ ಆತ ಅಂಚನೆ ಏತಾನು. ಐನ್ ಕಂತೆ ಇರುತ್ತೈನ ಅಂದ. ಇದನ್ನ ಹೆಚ್ಚನ್ನು. ಹೈವೇ ಆತನತೆ ಪುತ್ತೂರ್ದ. ಅಂಚದ ಒಂತೆ ಸ್ಪೀಡ್ ಪೋರ್ಲ ಆಪುಂಡು. ರೋಡ್ ಲೈಟ್ ಉಂಡು. ಬೊಕ್ಕ ಮೈಂದದ ಎಂಕ್ ಒಂದುವೇ ಶಾಕ್ ಆಪಿನಿ, ಇತ್ತೆ ಚಳಿತ ಟೈಮ್ ಅಂಚ ಮೈಂದ್ ಅಂಚ ಮೈಂದ್. ಎಂಕುಲು ಎನ್ಮಾಂಟೆಗ್ 5 ನಿಮಿಷ ಇಪ್ಪುನಗನೆ ಮುಲ್ಪ ಸುಬ್ರಹ್ಮಣ್ಯ ರೀಚ್ ಆಯ. ಕಾಂಡ ಕಾಂಡದ ವೆದರ್ ತೂಲೆ. ಮುಲ್ಪ ಅಂತು ಫುಲ್ಲು ಮೈಂದ್. ಮುಲ್ಪ ಒಂಚೂರು ಶೆಕೆ ಎಲ್ಲ ಕಮ್ಮಿ ಇತ್ತಿಲ್ಲ ಕಾಂಡ. ನಮ್ಮಲ್ಪ ಮೈಂದ್ ಇತ್ತಿನಲ್ಲ, ಶೆಕೆ ಜೋರು ಇತ್ತುಂಡು. ಐಗ ಬಂಜಿಗೆ ಹೆಜ್ಜೆ ಆಂಟಿ. ಎಂಕ್ಲು ಕಾಂಡದ ಜರ್ನಿ ಆಂಡಲ ಬೆಗಾರ್ ತಿಂತುಲೆಗೆ ಫೇಸ್ ತೂನ ಗೊತ್ತಾವನಿಕ್ಲೆಗ್. ನಮ್ಮಲ್ಪರ್ದಿಂಚ ಶೆಕೆನೆ ನೆಟ್ಟೆ ಒಂಚೂರು ಕೋಲ್ಡ್ ಉಂಡು, ಒಂಚೂರು ಅಂದತ್ತ ಅಂದ್. ನಮ್ಮಲ್ಪರ್ದು ಬೆಟರ್ ಉಂಡು. ಬೊಂಬೈ ತಾಂಟಿನಕ್ಲೆನ ಆಶ್ಲೇಷ ಪೂಜೆ ಉಂಡು. ಅಂಚಾದ್ ಎಂಕ್ಲು ಬೇಗ ಬತ್ತಿನಿ. ಅವು ಬೇಗ ಬರೆಪಾಂಡ 1 ಗಂಟೆದ ಪೂಜೆ ಉಂಡು ಅವು ಕುಲ್ಲರೆ. ಅಂಚ ಎಂಕುಲು ಬೇಗ ದರ್ಶನ ಪೂರ ಮಂತುದು ಕುಲ್ಲುವ. ಅಕುಲು ಪೋದು ಪೂಜೆ ಕುಲ್ಲುವೆರ್. ಸಪ್ರೇಟ್ ಸೈಡ್ ಪೂಜೆ ಆಪಿನ. ಉಂದು ಸೇವಾ ಕೌಂಟರ್. ಬೇಗ ಬತ್ತಾಡ ಬೊಕ್ಕ ಬೊಕ್ಕ ರಶ್ ಆಪುಂಡೆ. ಬಳಿಕ ಸೀಸನ್ ಅದೇ, ಸೀಸನ್ ಮಸ್ತ್ ರಶ್. ಎಂಕುಲು ದೇವರ ದರ್ಶನ ಪೂರ ಆದ್ ಬತ್ತ್ ಮುಲ್ಪ ಕುಲ್ಲಿಯ. ಇತ್ತೆ ವಿಡಿಯೋ ಅನ್ಪೆ. ಲೀಚು ಬಲ್ಲ. ಬೂರೆ ಬೂರೆ ವರ್ಷ. ಲೀಚು ಇಡಲಗೆ ಅಣ್ಣನ ಬಲ್ಲ ಇಡಲಗೆ ಬಾಬಾ ಮೆಲ್ಲ ಇಡಲ್ಲ. ಹಾಯ್ ಗೈಸ್ ಬಲ್ಲ. ದೊಡ್ಡಪ್ಪನ ಫೋನ್. ಎಂಕ್ಲು ಮುಲ್ಪ ವೇಟಿಂಗ್ ಏರಿಯಾಡ್ ವೇಟ್ ಮಂತೊಂದಿತ್ತ. 1 ಗಂಟೆ ಉಂಡು ಪೂಜೆ. ಅಂಚ ಅಕ್ಲೆ ಅಕ್ಲು ಬನ್ನೇಟೆ ಎಂಕ್ಲೆ ಟೈಮ್ ಪಾಸ್ ಆವಡತ್ತಲ್ಲ. ಇಚ್ಚು ವಿಡಿಯೋ ಅನ್ಪ್ಲೆ ಅಂದ್. ಮೊಬೈಲ್ ದೀಯರೆ ಗೊತ್ತುಜಿ. ದೊಡ್ಡಮ್ಮ ವಿಡಿಯೋ ಅನ್ಪ್ಲೆ, ದೊಡ್ಡಮ್ಮ ವಿಡಿಯೋ ಅನ್ಪ್ಲೆ ಅಂದ್. ವಿಡಿಯೋ ಮನ್ಪುನಗ ಆಯ್ನ ಬೇತೆನೆ. ಎಂಕ್ಲೆ ಉಲಾಯಿ ಕುಲ್ಲುದು ಬಚ್ಚಿನ. ಅಂಚ ಯಾನ್ ಜೋಕ್ಲೆನ ತಂಪಿದೆ ಬತ್ತೆ. ಮುಲ್ಪ ತುಲೆ. ಒವ್ವೋ ಪೂಜೆಗೆ ಎತ್ತೆ ಎತ್ತಂದಲ್ಪ ಲೀಸ್ಟ್ ಇತ್ತನ ಎರೆಗ್ಲ ಬೋಡಿತ್ತನ ಪಿರೋರ ದ ಸ್ಕ್ರೀನ್ ಶಾಟ್ ತೆತ್ತಿಂಕ್ಲೆ ತೂವೊಲಿ ಜೋಕ್ಲೆಗ್ ಒಂಚೂರು ಗಾಳಿ ಬರೊಂದಿತ್ತುಂಡು ಬರೆ ಉಡಿಯ ಜೋಕ್ಲೆನ ಇತ್ತಂತೆ ಜನ ಕಮ್ಮಿ ಇದೆ ಪಂಡ 8 ಗಂಟೆ ಆತಿನ ಆತ್ರ ನಾನು ಮಧ್ಯಾಹ್ನದ ಪೊರ್ತು ಪೂರ ರಶ್ ಆವೇರು ಪೂಜೆ ಪೂರ ಆದ್ ಬತ್ತೇರು ನಾನು ಎಂಕುಲು ಆದಿಕ್ ಪೋವೊಂದುಲ್ಲ ತೀರ್ಥ ಸುಬ್ರಹ್ಮಣ್ಯ ಆದಿ ಉಂಡತೆ ಅಲ್ಪ ಪೋವೊಂದುಲ್ಲ ಎಂಚಿನ ಶೆಕೆ ಇತ್ತೆ ಶೆಕೆ ಉರಿ ಉರಿ ಲಕ್ಕೊಂದುಂಡು ರೋಡ್ ನಡಪರ ಆಪುಜಿ ರೋಡ್ಲ ಬೆಚ್ಚ ಬೆಚ್ಚ ಕಾಂಡೆ ಕಾಂಡೆನೆ ರೋಡ್ ಬೆಚ್ಚ ಒಂಬೈದ ಮಾಮುಗೊಂತೆ ಶುಗರ್ ಕಣ್ಣದ ಪ್ರಾಬ್ಲಮ್ ಆಗ್ತದೆ ಅಂಚದರೆ ಒಂತೆ ಕಷ್ಟ ಆಪುಂಡು ಅರೆಗೆ ನಡಪರೆ ಲೈಟ್ ಬತ್ತೊಂದು ಬರೊಡಾಪುಂಡು ಇಂಚ ಮುಲ್ಪ ಬೊಳ್ಳಿದ ಪರಕೆ ಮಾತ ದೆತ್ತೊನೊಂದುಲ್ಲೆರ್ ಪಾಡಿಯರೆ ನರಮು ದೃಷ್ಟಿ ಮಾತಲ ತಿಕ್ಕುಂಡು. ಕೋಲ್ಡ್ ನೀರು ಓಲುಂಡು ಮೂಲುಂಡು ಅಲ್ಲ ಉಂಡು ಉಂಡು ಮೂಲುಂಡು ಮೂಲು ಉಂಡಲ್ಲ ಉಂಡು ಬರ್ಪೆ ಅಂತು ಆಂಟಿ ಒಲ್ಲೇರಿ ಲೇ ಆಂಟಿ ಒಲ್ಲೇರು ಹಾ ಉಲ್ಲರು. ಮೊಬೈಲ್ ಮುಲ್ಪ ಮಾತ ಕಲ್ಲು ಕಟ್ಟುವೆರ್ ಅಂಚ ಲಾಸ್ಟ್ ಟೈಮ್ ಎಂಕುಲು ಬತ್ತಿಪ್ಪುನ ಯಾನ್ ಯಕ್ಷಿತ ಮಾತ ನೆಟ ಕಟ್ಟುದಿತ್ತ ಕರ್ಲ್ ಎಂಕುಲ್ನ ಎಂಕುಲ ವಿಶ್ ಪಂದ್ ನಮ್ಮ ಮನಸ್ಸುಡ್ ದಾಲ ಆಸೆ ಇತ್ತುಂಡ ಅವು ಪೋ ಈಡೇರಡ್ ಪಂದ್ ನಮ್ಮ ಮುಲ್ಪ ಇಂಚ ಕಲ್ಲು ಕಡೆ ಇಂಚ ಕಟ್ಟುನು ಸ್ಟೆಪ್ ಬೈ ಸ್ಟೆಪ್ ದೀದ್ ಐಕ್ ವರ್ಷ ಪನೊಂದು ಎಂಕೊಂಜಿ ವಿಶ್ ಉಂಡಮ್ಮ ಯಾನ್ ಕಟ್ಟುವೆ ಯಾನ್ ಕಟ್ಟುವೆ ಪೋ ಕಟ್ಟು ಪಂಡೆ ಅಂಚ ಈ ಕಟ್ಟರೆ ಪೋಂದುಲ್ಲೆ ಕುಡಾಯಗ್ ಒರಿಯಾಗ್ ಬೊಡ್ಚಿಗೆ ಅಕ್ಕಿ ಅನ್ನ ಲೆಪ್ಪುನು ಅಕ್ಕಿ ಅನ್ನ ಈರ್ ಬಲ್ಲೆ ಈರ್ ಬಲ್ಲೆ ಇಂದ್ ಬೊಕ ಅಕ್ಕಿಲ ಪೋಯಿ ಅಂಚ ರಡ್ಡ್ ಜನಲ ಅಕ್ಲೆ ವಿಶ್ ನ್ ಪಂದ್ ಕಟ್ಟುದು ಬತ್ತೆರ್. ಅಕ್ಕಿ ಬಲ್ಲೆ ವರ್ಷ ವರ್ಷ ಬಲೆ ರಾಶಕೋಲೇರು ಪ್ರಸಾದ ಮಾರಯ್ಯ. ಮಕ್ಕಳ ಲಡಾಯ್ತಲೆ ಅದೆಲ್ಲ ಬೆ ಬಡಾತನಿ ಬಡಾತನ್ ಬಡಾತನಿ ಪೊಯ್ ಹೋಟೆಲ್ ಪೊಯ್ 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 ಪೊಯ್. ಪ್ರಸಾದ. ಉಂದು ಆದಿ ದೇವಸ್ಥಾನ ಮುಲ್ಪ ತಂಪುಂಡು ಸುದೆ ಉಂಡದು ಸುತ್ತಲ ದೇವಸ್ಥಾನದ ತಂಪುಂಡು ಗರ್ಭಗುಡಿ ತಲ್ಪ ಉಲಯಿ ಮೊಬೈಲ್ ಮಾತ ಅಲವ್ ಇಜ್ಜಿ ಯಾನ್ ಮನ್ಪುನ ಇಜ್ಜಿ ಅಲವ್ ಇತ್ತುಂಡಲ ಯಾನ್ ನೆಟ್ಟೆ ಮಾತ್ರ ಇದೆ ಮಾತ್ರ ಏಪಲ ವಿಡಿಯೋ ಮನ್ಪುನು ಉಲಯಿ ಪೋಯಿ ಬೊಕ ಯಾನ್ ಮೊಬೈಲ್ ಆಫ್ ದೀಪೆ. ಅಂಚನೆ ಸಂತೆ ಏತ್ಲ ಉಂಡು ಏತ್ಲ ಪೊಡಿತನ ಶಾಪಿಂಗ್ ಮನ್ಪೊಲಿ ಎಂಕುಲು ದಾಲ ಶಾಪಿಂಗ್ ಮಂತಿಜ್ಜ ಜಸ್ಟ್ ಒಂಜಿ ತೂವೊಂದು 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 ಪೋಯ. ಎಂಕ್ಲೆ ಬೇತೆ ದೇವಸ್ಥಾನ ಪೂರ ಪೋರೆಂಡದೆ ಮುಲ್ಪ ಟೈಮ್ ವೇಸ್ಟ್ ಮನ್ಪುನ ಬೊಡ್ಚಿ ಪಂದ್ ಎಂಕುಲು ಬೇಗ ಬೇಗ ಪೋಯ. ಮಲ್ಲ ಮಲ್ಲ. ಅವೇ ಮಲ್ಲ ಬರ್ತೀನಂತೆ. ಪೊಯ್ ಪೊಯ್. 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 ಪೊಯ್ಯ. ಉಯ್, ಇಜ್ಜತ. ಅಲ್ವಪ್ಪ, ನಾವು ಒರಿಜಿನಲ್ ಅತ್ತೆ ಕೇರಳದ, ಅದೇ ಕೇರಳದ ಒರಿಜಿನಲ್ ತೊಂಡ. ಬ್ಯಾಗ್ ಬೊಂಬಾಯಿದ ಅಲ್ವಾ? ವರ್ಷ ಎಂಚುಂಡು? ಪೂಜೆ ಮಲ್ತೆ ಬೊಕ್ಕ ಮೆರ್ನ ಒಂಜಿ ಆರ್ತಿ ಪೂಜೆ ಪೂರ ಮಲ್ತೆ. ಇತ್ತೆ ಪಿದೈ ಬತ್ತಿನ. ಇಚ್ಚು. ಇಂಚ ಇಜ್ಜಿ, ಆತ ಇಜ್ಜಿ. ಇಚ್ಚು, ಹೇಗೆ ಉಂಟಾ? ಎಡೆಂಡೆ. ಪೋತಲ್ಲತ್ತ ಜಸ್ಮಿತಾ. ಓ ಕಾರುಂಡು, ಓ ಕಾರುಂಡು. ಎಂಕುಲು ಹೋಟೆಲ್ ಚಾ ತಿಂಡಿ ಆದ್ ಸೌತ್ ಅಡ್ಕ ಪಿದಾಡಿಯ. ದಾಲ ಎಡ್ಡೆ ಜನ ಹೋಟೆಲ್ದ ತಿಂಡಿ. ಚಪಾತಿ ಅತ್ತವು ರೊಟ್ಟಿಲ ಕೆತ್ತನು ಕರ್ಕುರ ಒಂದಿತ್ತನು. ದಾಲ ಓ ಫುಡ್ ಲ ಎಡ್ಡೆ ಜನ. ಪಲಾವ್ಗ್ಲ ಉಪ್ಪು ಚಪ್ಪೆ, ಬನ್ಸ್ಲ ಎಡ್ಡೆ ಜನ. ಬೊಕ ದಾದ ಅಲ್ಪ ಹೋಟೆಲ್ ಇಜ್ಜಾಂಡ್ ಬಡವು ಕಂಚಿ ತಿನ್ನಿ. ಸೌತಡ್ಕ ರೀಚ್ ಆಯ. ಸೌತಡ್ಕ ಬತ್ತ್ ಮುಟ್ಟಿಲಕನೆ ಗಂಟೆದ ಶಬ್ದ ಕೇಂಡು. ದಾಯೆ ಪಂಡ ಮುಲ್ಪ ಪರಕಿನ ಗಂಟೆ ಅದೇ. ಎಲ್ಯ ಗಂಟೆಡ್ದ್ ಮಲ್ಲ ಗಂಟೆ ಮುಟ್ಟಲ ತಿಕ್ಕುಂಡಟೆ. ಪೊಯ್. ಹಲೋ, ಪೊಯ್. ಬಲ್ಲ ದಾಲ ಪುಚ್ಚು ಬಲ್ಲ. ಇಪ್ಪಂದತ್ತೆ ಶೆಕೆ. ಸೌತಡ್ಕಡ್ ದೇವರ ದರ್ಶನ ಆದ್ ವನಸ್ ಮನ್ಪುಗಂದ್ ಬತ್ತ. ಲೈನ್ ಇತ್ತುಂಡು ಅಂಡ ಲೈನ್ ಬೊಕ ಬೇಗನೆ ಪೋಂಡು. ಅವು ಫಸ್ಟ್ ದ ವನಸ್ ಸ್ಟಾರ್ಟ್ ಆಪಿನ ತುಂಬ ಲೈನ್ ತೋಜುಡು. ಎಂಕುಲು ಒಲ್ಲ ರಶ್ ಉಂಡು ಎನ್ನೊಂದಿತ್ತ. ಇಜ್ಜೆಗ್ಲೆ ಫಸ್ಟ್ ತಿಕ್ಕುಂಡು ವನಸ್ ಫಸ್ಟ್ ದ ಲೈನ್. ಆಂಟಿ. ಇಂಚಿ ಬಲ್ಲ. ಅಲ್ಲೇ ಚಾಯ್ ಕೇರಳ. ಆಂಟಿ. ಮುಲ್ಪ ವನಸಾದ ಪಿದಾಡಿಯ. ಆಂಡ ಈ ಶೆಕೆಗ್ ಓಲು ಉನಿಯರೆ ಆಪುಂಡು? ನೀರೇ ಪರ್ನೆ ಅತ್ತಂದೆ ಉನಿಯರೆ ಆಪುಜಿ ಎಂಕ್ಲೆಗ್. ವನಸಾಯ ಲಕ್ಕನೆ ತಡೆಯೊಂದಿಜ್ಜಂಡ ಬಾಜಿರಡು. ದುಂಬುದ ಪೆತ್ತಗ್ಲ ನಡತೊಂದು ಬರಿಯಲ್ಲ ಇಜ್ಜಿ. ಫಸ್ಟ್ ಗೋಳಿ ಸೋಡ ತೋಜುಂಡು. ಫಸ್ಟ್ ಅಟ್ಯಾಕ್ ಮಂತ ಗೋಳಿ ಸೋಡಗ. ಆಂಡ ಗೋಳಿ ಸೋಡ ಪರಿಬೊಕ ರಿಲ್ಯಾಕ್ಸ್ ಆಂಡ್ ಮಾತ್ರ. ಮಾಮು ಪರದೇಸಿ. ಪರದೇಶಿ ಪರದೇಶಿ ಗಾನ ಪಡ್ಲೆ. ಪರದೇಶಿ ಪರದೇಶಿ. ರೈಲ್ದ ಗಾನ ನೋಡಿದೆ. ರೈಲ್ದ. ಪರದೇಶಿ ಪರದೇಶಿ. परदेसी परदेसी. ಪಲ್ ಜೋರ್ जाना ಬನ್ನಿ, ಜೋರ್ ಬನ್ನಿ. मुझे छोड़ के, मुझे छोड़ के. ಪರದೇಸಿ ಮೇರಿ. ಪರದೇಶಿ ಮೇರಾ ಆಯಾ. ಬಕ ಒಂದು बाजीगर, ओ बाजीगर, तुम्हारा बड़ा. ಬಾಜಿಗಾರೋ ಬಾಜಿಗಾರೋ ಮೇರಾ ಬಡ ಜಾದೂಗರ್. ಡ್ಯಾನ್ಸ್ ಮಾಡ್ಬೋದು ಕುಲ್ಪ ಡ್ಯಾನ್ಸ್. ಒಂದು ಬಲೆ ಬಲೆ ಕಡಲೆ ಸಲ ಆಯ್ತಾ? ಅಯ್ಯೋ. ರಾಮ ಹೋತಮ ರಾಮ ತಮ ಉಲ್ಲೇರಿ ಮಲ್ಲ ಮಲ್ಲ ಮುಂಡ ಕೆತ್ತದು ಕೆತ್ತದು ಕೊಲ್ಲೆಯ ಮಲ್ಲ ನಿಲ್ಕೆ ನೀರು ಪುಟ್ಟುದು ಬೇಜಾಮ. ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಇಟ್ಟೆ ಬರ್ತೇನೆ ಉಲಾರುಲರಿ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಅಣ್ಣ ಓಕೆ. ಮಸ್ತ್ ಎಂಜಾಯ್ ಮಂತ ಕಾರಡ್ ಮಾಮುಡ ಪದ್ಯ ಪನ್ಪದ್ ಜಾಲಿ ಆಂಡ್. ಪಂಡ ಅಕ್ಲು ಮುಂಬೈ ಇಪ್ಪುನತೆ ಅಕ್ಲೆಗ್ ಅವು ತುಳು ಪೂರ ಸರಿ ಬರ್ಪುಜಿ. ಹಿಂದಿ ಪಾತೆರ್ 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 ಹಿಂದಿ ಮರಾಠಿ ಜಾಲಿ ಆಂಡ್. ನೆಕ್ಸ್ಟ್ ಇತ್ತೆ ಎಂಕುಲು ಧರ್ಮಸ್ಥಳ ಬತ್ತ ರೀಚ್ ಆಯ. ಕಾರು ಮಾತ್ರ ನೆಲಕ್ ದೀಪುಲಕನಿಜ್ಜಿ. ಅಪ್ಪ ದೇವರೇ, ದೊಂಬುಲ ಬೆಚ್ಚಲ ಕಾರ ದೇವ ಕಾರ್ದು ಕಡಿ ಒಟ್ಟೆ ಒಟ್ಟೆ ಆಂಡ್ ಬೆಚ್ಚಗ ಅಂಚ ಬೆಚ್ಚ. ಸೇಮ್ ಗ್ಯಾಸ್ಡ್ ನಮ ತವ ಬೆಚ್ಚ ದೀನಗ ನಮ್ಮ ಕಾರುಗ್ ದೀಂಡ ಎಂಚ ಅಂಚನೆ. ಆಂಡಲ ಎಂಚಲ ಮ್ಯಾಟ್ ಪೋಯ, ಮ್ಯಾಟುಲ ಕೊದ್ದಿಯುಂಡು. ಮ್ಯಾಟ್ ನಡಪರೆ ಆಪುಜಿ, ಮ್ಯಾಟುಲ ಬೆಚ್ಚ ಇರ್ದು. ಆಂಡ ದರ್ಶನ ಮಾತ್ರ ಎಂಕ್ಲೆಗ್ 5 ನಿಮಿಷಡ್ ದರ್ಶನ ತಿಕ್ಕುಂಡು. ಪಂಡ ಮಧ್ಯಾಹ್ನದ ಪೊರ್ತದೆ ಜನ ಇಜ್ಜಾಂಡ್ ಏರ್ಲ. ಅಂಚ ಎಂಕ್ಲೆಗ್ ಫಸ್ಟ್ ಎಂಟ್ರೆನ್ಸ್ ಡೆ ಬುಡಿಯೆರ್ ಪೋಯೆರೆ ಉಲಾಯಿ. ಅಲ್ಪ ಸೈಡ್ ಒಂಜಿ ದೊಡ್ಡ ತುಲೆ ಬರೊಂದುಲ್ಲೆರ್. ಒಂಜಿ ಚೇರ್ ಲಿಫ್ಟ್ ದ ಲಕನೆ. ಏಜ್ ಆತಿನಕ್ಲೆ ಮಿತ್ತ್ ತಿರ್ತ್ ಪೋರೆ ಕಷ್ಟ ಆಪುಂಡತೆ, ಅಕ್ಲೆಗ್ ಪೋಯೆರೆಲ ಮೆಲ್ಲ ಬರ್ಪುಂಡು ಚೇರ್ ಲಿಫ್ಟ್. ನಮ ರೀಲ್ಸ್ ಮಾತ ತೂದಿಪ್ಪ ಅಂಚಿನ ಚೇರ್ ನ್. ಮೂಲಿತ್ತೆ ಪಾರ್ಕ್ ಡ್ ಮೀನ್ ಉಂಡು ಕಲರ್ ಕಲರ್ ದ. ಎಂಕ್ ಲಾಸ್ಟ್ ಟೈಮ್ ಬತ್ತಿತ್ತ ತುಲೆ ಯಾನ್ ಯಕ್ಷಿತ ಮಂತ ಆ ಟೈಮ್ ಡ್ಲ ಮೀನ್ ಇತ್ತುಂಡು, ಮಸ್ತ್ ಇತ್ತುಂಡು. ಇತ್ತೆಲ ಉಂಡು. ಈ ಕೆರೆಟ್ ಮಸ್ತ್ ಉಂಡು ಮೀನ್. ಪೌಂಡ್ ಮಸ್ತ್ ಕಲರ್ ಕಲರ್ ತೂಂಡ ತೂವೊಂದೇ ಉಂತುಗೆ ಅಂದಾಪುಂಡು. ಶೆಕೆಕ್ ಮಾತ್ರ ಓಲು ಉಂತಲ ಆತ್ ಮಲ್ಲ ಪಾರ್ಕ್ ಉಂಡು, ಒಂಜಿ ಚೂರು ಗಾಳಿ ಬೀಜುಜಿ. ಬೆಚ್ಚ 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 ಗೆಂಡದ ಮಿತ್ತ್ ಇತ್ತಿಲಕ ಇತ್ತುಂಡು. ನೀರು ಪಾಡ್ದು ಪಾಡ್ದು ಸಾಕಾಂಡ್. ಕೊನತಿನ ನೀರು ಮುಗಿಂಡು ಅಲ್ಪ ಅಲ್ಪ ಅಂಗಡಿಡ್ ದೆತ್ತೊಂಡ ನೀರು ಕೋಲ್ಡ್ ಕೋಲ್ಡ್. ಇತ್ತೆ ಫಿಲ್ಟರ್ ಅಲ್ಪ ಅಲ್ಪ ಇಪ್ಪುನದ ಐತ ನೀರ್ಲ ಪರೊಂದುಲ್ಲ. ಆತ್ ಬಾಜೆರ್ ಉಂದೆನ್ ನೀರು ತೂನಗ ಉಂದೆನ್ಲ ಪರ್ಕಂದೆ ಆಪುಂಡು. ಒಟ್ಟಾರೆ ದೊಂಡೆಗ್ ನೀರು ಜತ್ತೊಂದು ಇಪ್ಪೊಡು ಅಂಚಿನ ಒಂಜಿ ಸಿಚುವೇಶನ್. ಈ ಟೈಮ್ ಈತ್ ಶೆಕೆ ಇಪ್ಪುನ ಟೈಮ್ ಓಡೆಲ ಪೋಪಿನ ಟ್ರಿಪ್ ದೇವಸ್ಥಾನ ಓವುಲ ಅತ್ತಪ್ಪ ಬೇರೆ. ಲಿಶು ತೂಲೆ ಚಂಡಿ ಪುಂಡಿ ವರ್ಷುಲ ಚಂಡಿ ಲಿಶುಲ ಚಂಡಿ ಚಂಡಿ ಆತೆರ್ ಬೇಕಾತ್. ವೈಟ್ ಕಲರ್ ಬೇಗಲಿ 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 white white colour. Wow, beauty. ಹಾ ಮುಟ್ಟೊಚ್ಚಿ ಬಲೆ ಇರ್ ಬಲೆ. ಹಾ ಪೋಯ್ ದಾದೆ ಮಗ ಬಲೆ ಉಂಡೆ ಉಂಡೆ ಲಿಶು ಮಲ್ಲುಂಡೆ. ಲಿಚು ಕಣ್ಣು ತುಲೆ, ಕಣ್ಣು ತುಲೆ ಆಯ್ತಾ ಕಣ್ಣು. ವಾವ್, ಕಣ್ಣು. ಓ ಓ. ಪೊಯ್ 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 ಪೊಯ್. ಅಂದ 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 ತುಯ್ಯ ಪೊಯ್. ಆ ತುಯ್ಯ ತುಯ್ಯ ಬಲೆ. ಅಲ್ಲೇ ಅಲ್ಲೇ ಮೂಲು ಮೂಲು ಮುಟ್ಟಚ್ಚಿ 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 ಮುಟ್ಟಚ್ಚಿ. ಲೀಚು ಅಲ್ಲೆಪ್ಪು ಸ್ನೇಕ್ ಲಕ. ಅಲ್ಲೆಪ್ಪು ಮಿತ್ತು ತುಲ್ಲಿಯ ಬಿಗ್ ವೈಟ್ ಕಲರ್. ವಾ, ನೆ ಮೂಲೊಂದು ಜೊತೆಲಿ ಬ್ಲ್ಯಾಕ್ ಕಲರ್ದ ಒಂದು ಮಳ್ಳು ಅಂದೆ ಮೂಳು ತುಲೆಗೆ ಮುಳ್ಳು ಮೂಲೊಂಜಿ ಪೊಯ್. ಹಾ, ಕಣ್ಣು ತುಲೆಪ್ಪು ಮೀಶೆ ತುಲಿ. ಹಾ ಹಾ. ಓ ಓ ಅಂದು ಮಗ ಕಣ್ಣು ತುಳೆಪ್ಪು. ಓ ಓ ಅಂದ್ಯಾ. ಹಾ ಹೋಯ್ ಲೀಚು ಮಿತ್ತು ತುಲ ಮಿತ್ತು. ಓ ಓ ಉಂಡು ಇಂಚು ಉಂಡು ಅಂದು ಅಂದು ನೆರ್ಪೇರಾಕುಲ್ ವರ್ಷ. ಓ ಮಲ್ಲತೆ. ಪೊಯ್ ಪೊಯ್ ಪಿದಾಯ್ ಪೊಯ್ ಪೊಯ್ ಪಿದಾಯ್ ಪೊಯ್. ರಿಯಲ್ ಜೆಲ್ಲಿ ಫಿಶ್. ಆ ಅವ್ರು ರಿಯಲ್. ಅಂದ್ ಅಪ್ಪು ತುಲಿ ತಿಯಾರೆ. ಅವ್ರು ರಿಯಲ್. ಬಲ ಬಲ. ಲಕ್ಕ ವರ್ಷ ಲಕ್ಕವೆ. ಮೆಲ್ಲ ಮೆಲ್ಲ. ಯಾಕಂದ್ರೆ ನಮ್ಮ ಅವ್ಲು ಒಂಜಿ ಗಂಟೆ ವೇಸ್ಟ್ ಆಂಡತೆ ಸುಬ್ರಹ್ಮಣ್ಯ. ಅವು ಮೂಲು ಸರಿ ಆಂಡತೆ. ಮೂಲು ಒಂಜಿ ಗಂಟೆ ದುಂಬ ಇದ್ದೋಡು ಮೂಲು ಕ್ಯೂ ತಿಕ್ಕುದು ಮಧ್ಯಾಹ್ನದ ಪೊರ್ತತೆ ರಶ್ ಇತ್ತದು. ಧರ್ಮಸ್ಥಳದ ನೆಕ್ಸ್ಟ್ ಸೂರ್ಯನಾರಾಯಣ ದೇವಸ್ಥಾನ ಉಂಡತೆ ಉಜಿರೆಡ್ ಮಣ್ಣದ ಪರಕೆ ಕೊರ್ಪ ಅಡೆ ಬರ್ತ. ದಾದೆ? ಮುಲ್ಪ ಬನ್ನಗ ವೀಡಿಯೋ ಮನ್ಪುನಾತ್ಲ ತಾಕತ್ತಿಜ್ಜಿ. ಶೆಕೆಕ್ ಅಯ್ಯೋ ಒಂಜಿ ಲೆಕ್ಕ ಆತನು ಬೇಯ್ತು ಪೋದು ಪೋದು. ಮುಲ್ಪ ಇತ್ತೆ ಬಂದಿತ್ತು 4 ಗಂಟೆಗೆ ಓಪನ್. 4 ಗಂಟೆಗೆ ಐನು 5 ನಿಮಿಷನ ದಾನೆಪ್ಪುನು. ಇತ್ತೆ ಎಂಕುಲು ಅಲ್ಪ ಮಣ್ಣದ ಅಲ್ಪ ಉಂಡತೆ ಕೊಂದು ಪಾಡುವೆರು. ಅಡೆ ಪೋದು ಬರ್ಪಾಲ್. ಮುಲ್ಪ ಉಂಡತೆ ಮಣ್ಣದ ಮುಲ್ಪ ಉಲಾಯ ಪರಕೆ ಕೊರ್ನಿಯನ್ ಕೊಂದು ಮುಲ್ಪ ಒಂಜಿ ಮರತ ಅಲ್ಪ ಕೊಂದು ಪಾಡುವೆರು. ಇಡೆ ಪೋದು ಬರ್ಪ ಸರಿ ಆಪುಂಡು. ಓಲು ಲೀಚು ಲೀಚು ಅಲ್ಲೇ ಮಗ ಲೀಚು ಲೀಚು ಅಲ್ಲೆಪ್ಪು ಅಲ್ಲೇ ಬಲ್ಲ. ಹಾ ಹಾ ಅಲ್ಲೆಪ್ಪು ಬಾಬಾ ಅಲ್ಲೆಲ್ಲ ಕೂಡ ಒಂಜಿ. ಏರು ಪಾಪ ಪಾಪನೇ. ಬಲ ವರ್ಷ ಬಲ ವರ್ಷ ಕೈ ಮುಗೀಗ ಬಲ ಬಲ ಪಪಚ್ಚಿ ಲೇಶು. ಮುಳ್ ಶೋಕ್ ಬರ್ಪುಂಡು ಈ ಬೀದಿ ನೀರಿರ್ಲಿಗ. ಲಿಚ್ಚ ಅದು ಪನ್ನೆ ಸರಿ. ಮುಲ್ಪ ಪರಕೆ ಕೊರಿಯರೆತ್ತಂಡ ನಮ್ಮ 10 ರೂಪಾಯಿದ ರಶೀದಿ ಮನ್ಪೊಡು ಮಣ್ಣದ ಪರಕೆ ಕೊರಿಯರೆತ್ತಂಡ ಐದು ಅಲ್ಪ ತಿರ್ತುಂಡತೆ ಅಲ್ಪ ಮಣ್ಣದ ನಮ್ಮ ದಾದ ಪರಕೆ ಪಂತ ಐಕ್ ಇತ್ತಿತ್ತ ರೇಟ್ ಇಪ್ಪುಂಡು. ಯಾನ್ ಒಂಜಿ ಬುಕ್ಕುಲ ಪೆನ್ನೆಲ್ಲ ಬಂದಿತ್ತೆ ಜೋಕುಲ್ನ ಎಜುಕೇಷನ್ಗೋಸ್ಕರ. ಪ್ರತಿ ಒಂಜಿ ಅಪ್ಪೆಲ ಬಯಸುನ ಜೋಕುಲ್ನ ಭವಿಷ್ಯನತೆ ಅಂಚ ಯಾನ್ ಒಂಜಿ ಬುಕ್ಕುಲ ಪೆನ್ನೆಲ್ಲ ಬಂದಿತ್ತೆ ಲಾಸ್ಟ್ ಟೈಮ್ ಬತ್ತಿಪ್ಪುನಗ. ಅದಕ್ಕೋಸ್ಕರ ಈ ಸತಿ ಬೊಕ್ಕ ಪಂದ್ ಬುಕ್ಕುಲ ಪೆನ್ನೆಲ್ಲ ಬುಕ್ಕುಲ ಪೆನ್ನೆಲ್ಲ 145 ಅಂದ್ 145 155 120 ಮದರ್ಸ್ ಪೋಂಡು 150 ಉಲ್ಲ ಇತ್ತು ಇಂಚ ಇಪ್ಪುನು ಬುಕ್ಕುಲ ಪೆನ್ನೆಲ್ಲ ಇಟ್ಟು ಐಟ್ ಒಂಜಿ ತಾರೆ ಬೊಕ 5 ರೂಪಾಯಿದ ಕಾಯಿನ್ ದೀದ್ ಕೊರ್ಪೆರ್ ಐನ್ ಉಲಾಯಿ ಕೊರ್ಪುನು. ಬೊಕ ನಮ್ಮ ಕೈ ಮುಗಿದು ಪಿದಾಯಿ ಬರ್ಪುನು. ಮುಲ್ತಲ ಆಂಡ್ ಮುಲ್ಪರ್ದ್ ಪಿದಾಡ್ನಿ ನನ ನನ ಸೀದಾ ಇಲ್ಲಡೆ. ಮ್ಯಾಂಗೋ ಫ್ಲೇವರ್ ಹಾ ಕೊರ್. ತುಕ ಓಪನ್ ಅನ್ಪು ತೂ ಪೆನ್ ಮ್ಯಾಂಗೋ ಇಂಚೊಂದು ಬೊಕ ಎಕ್ಸ್ಚೇಂಜ್ ಮನ್ಪು ಬೋಡೊಂದು. ಅವ್ವ ರಾಶಿ ಅಕ್ಕ ಬೊರ್ಚಿ ಬಂಡಾರು ಬೊರ್ಚಿ ಬಂಡಾರು. ಯಾರದು ಬೇಡ ಹೇಳಿದ್ದು? ಎಂತದ ನಿನ್ನದ ಅವಸ್ಥೆ? ಬಾಯ್ ಅಮೂಲ್ ಪಿಸ್ತಾ. ಬಾಯ್ ಬಾಯ್. ಎಂಕುಲು ಅರ್ಧ ಅರ್ಧ ಐಸ್ ಕ್ರೀಮ್ ಈಗ ಕೊರಿಯ ಗೊತ್ತುಂಡೇರೆಗ್. ಹಾ ಅಲ್ಲ ಎಂಕುಲೆ ಬಾಯ್ ಮನ್ಪರ್ ಉಂತಿದ್ದೀನಿ. ಟಮಿ ಟಮಿ ನನ ಸೀದಾ ಇಲ್ಲಡೆ ಇಲ್ಲಡೆ ಬಿಸಿಲೋಡು ಒಂಚೂರು ಸಾಮಾನು ಪೂರ ದೆತ್ತೊಂಡುಂಡು ಎಲ್ಲ ತಿರ್ತಿಲ್ಲಡೆ ಬೂತೋಗುಂಡು ಅಂಚನೆ ಗನೋಮ ಉಂಡು. ಗನೋಮಗು ಫ್ರೂಟ್ಸ್ ಫಲವಸ್ತು ಮತ್ತೆ ದೆತ್ತೊನರೆ ಫ್ರೂಟ್ಸ್ ಫ್ರೂಟ್ಸ್ ಫಲವಸ್ತು ಸೇಮ್ ಬೊಕ ಪೂ ಮಾತ ದೆತ್ತೊನರೆ ಉಂಡು. ಅಂಚ ಅವೇನು ಪೂರ ಪಾತೆರೊಂದು ಪಿದಾಡ್ನಿ ಒಂಜಿ ಮೇಟ್ ಬರ್ಸದ ಕತ್ತಲೆ ಆತುಂಡು. ಅಂಚನೆ ಒಂಜೊಂಜಿ ತೆಡಿಲ್ ಬರೆ ಸುರುಂಡು ಅವ್ಲ ಮಲ್ಲ ಮಲ್ಲ ತೆಡಿಲ್ ಮಿಂಚು ಟಪ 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 ನಮ್ಮ ಇಲ್ಲಡಿತ್ತಿನ ಒಂಜಿ ನೆಲ್ಲು ನೆಲ್ಲು ತೆಡಿಲ್ ಅಂಚನೆ ಕಾಡು ಕುಲೊಂದು ರಾಮ ರಾಮ ಪನ್ಪಿಲ ಕಾಡು ರಾಶಿಕ ಜತ್ತೇರೆ ಬಿಸಿಲೋಡು ನಾನು ಎಲ್ಲ ಬರ್ಪೇರಾರು ಬೂತೋಗು ಅರೇನು ಬುಡ್ತು ಎಂಕುಲು ಪಿದಾಡ್ನು ನಾನು ಬಿಸಿಲೋಡ ಕೆಲವು ದೆತ್ತೊನರೆ ಬೊಕ ಎಂಕುಲ ಪಿದಾಡ್ನು. ಬೇಗ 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 ಬಾಯ್ ಬಾಯ್. ಅಲ್ಲ ಸಂದೀಪ್ ಬಾಯ್ ಬಾಯ್.